ವೆರೈಟಿ ಆಯ್ನಂಚಿನ ಒಂಜಿ ಟ್ರಕ್ ಗಮ್ಮತ್ ಬಂದ್ ಟ್ರಕ್ ಎಂಗ್ಲೇ ತೋಜಿ ಬರ್ತದೆ ಒಂದು ತೆರಿನೆಂಚ ಬಣ್ಣ ಕಾಸರಗೋಡು ಜಿಲ್ಲೆರೆ ಸುರೂತ ಸರ್ತಿ ಒಂಜಿ ಪ್ರಯತ್ನ ಮಂದೊಂದುಲ್ಲೆರ್ ಒಂಜಿ ಟ್ರಕ್ ಜನಸಿನ ಕೊರ್ಪನೆ ಒಂಜಿ ಎಡ್ಡ ರೀತಿದ ಸರ್ವಿಸ್ ಜನಕ್ಲೆ ಕೊರ್ಪನೆ ನಂಜಿ ಬೆಲೆ ಗಮ್ಮತ್ ಟೀಮ್ ಮಂದೊಂದುಲ್ಲೆರ್. ಗಮ್ಮತ್ತಂದ್ರೆ ತುಳುಟ್ಟು ಗಮ್ಮತ್ತಂದ್ರೆ ದಂಜಿ ನಿಲ್ಕೆ ಗಮ್ಮತ್ತು ಅದು ತಿನ್ಕ ಅದಕ್ಕೆ ತುಳುಟ್ಟ ಅನ್ಲ ಕನ್ನಡದ ಗಮ್ಮತ್ತು ಮಲಯಾಳ നല്ല ಗಮ್ಮತ್ತು ಕಾಸರಗೋಡು ಮಲಯಾಳ ಗಮ್ಮತ್ತುಂಡಾಯಿ ಆ ರೀತಿದು ಕೊಂಕಣಿಡು ಮರಾಠಿಡು ಮಾತಾಡ್ತಿರ್ಲ ಗಮ್ಮತ್ತು ನನ್ನ ರೀತಿ ಗಮ್ಮತ್ತು ಗಮ್ಮತ್ ಎಂಚ ಗಮ್ಮತ್ ಆಪುಂಡಿರಿ ಎಂತಲ್ಲ ಎಂಚ ಮುಲ್ಪದ ಎನಿತ ಬುಡ್ಡ ಮಾಸಜ್ಜಿ ಅಂದೆ ಅಡಿಪೊಳಿ ಮಾತ ಟೇಸ್ಟ್ ಪೂರ ಎಂಚ ಒಳ್ಳೆ ಅಡಿಪೊಳಿ ಅಂದೆ ಬಡ ಕ್ಲೀನ್ ಮಾತ ಸೂಪರ್ ಮನ್ಪಿರಿ ಅವು ಪನ್ಪುನಲ ಅಂಚನೆ ಮನ್ಪುಲ ಅಂಚನೆ ದಾಲ ಐಟ್ ಕಾಂಪ್ರಮೈಸ್ ಅದೇ ಓಕೆ ಬೆತ್ತಲ ಬರೆರನ್ನ ಅವೇ ಖಂಡಿತ ಹೌದು. ನಮಸ್ಕಾರ ಮಾತಿರಕ್ಲ ಪಟ್ಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಲ್ಲ ಮೋಕೆಡೆದ್ಕೊಂಡಲೆ ಬಂದಲೆ ಅದಿತ್ತ ಎಡ್ಡ ವಿಚಾರನ ತೋಜವನೇ ಪಟ್ಪಿರ ಯೂಟ್ಯೂಬ್ ಚಾನಲ್ದ ಬೇಲೆ ಹೋಗ ಎಂಕ್ಲು ಒಂಜಿ ಪಯಣ ಬೋದು ಬಂದಾಗ ಒಂಜಿ ಪುತ್ತೂರು ದಂಚಿ ಬೋದು ನಮ್ಮ ಊರ್ದ ಸೈಡ್ ಬಂದಾಗ ಒಂಜಿ ವೆರೈಟಿ ಆಯ್ನಂಚಿನ ಒಂಜಿ ಟ್ರಕ್ ಗಮ್ಮತ್ ಬಂದ್ ಟ್ರಕ್ ಎಂಕ್ಲೆ ತೋಜಿ ಬರ್ತದೆ ಒಂದು ತೆರಿನೆಂಚ ಬಣ್ಣ ಕಾಸರಗೋಡು ಜಿಲ್ಲೆರೆ ಸುರೂತ ಸರ್ತಿ ಒಂಜಿ ಪ್ರಯತ್ನ ಮಂದೊಂದುಲ್ಲೆರ್ ಒಂಜಿ ಟ್ರಕ್ ಜನಸಿನ ಕೊರ್ಪನೆ ಒಂಜಿ ಎಡ್ಡ ರೀತಿದ ಸರ್ವಿಸ್ ಜನಕ್ಲೆ ಕೊರ್ಪನೆ ನಂಜಿ ಬೆಲೆ ಗಮ್ಮತ್ತದ ಟೀಮ್ ಮಂತೊಂದುಲ್ಲೆರ್ ಪಂಡ ಮುಲ್ತ ವೆರೈಟಿ ಎಂಚ ಉಂಡು ಮುಲ್ತ ಟೇಸ್ಟ್ ಎಂಚ ಉಂಡು ಅವತ್ತಂದೆ ಸ್ಪೆಷಲ್ ಅದು ಹೆಲ್ತಿ ಆ್ಯಂಡ್ ಟೇಸ್ಟಿ ಬಂದ್ ಟ್ಯಾಗ್ ಲೈನ್ ಮುಗ್ಲು ಗಮ್ಮತ್ತದ ಸರ್ವಿಸ್ ಕೊರೊಂದುಲ್ಲೆರ್ ವಾ ರೀತಿ ಎಂಚ ದಾದ ಪಂಡ ಪೋಯ್ ತಿರಿಯೊಂದು ಬರ್ಕ ವಿಡಿಯೋ ತೂಪನೆ ತುಂಬು ಮಾತಾಡೋ ಒಂಜಿ ರಿಕ್ವೆಸ್ಟ್ ಈ ವಿಡಿಯೋನ ಮಾತಿರ್ಲ ಪೂರ್ತಿ ಆದ ತೂಲೆ ಅಂಜನೆ ನಮ್ಮ ಚಾನಲ್ ಏನಂತ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದ ಐನಾರು ಬೇಗ ಸಬ್ಸ್ಕ್ರೈಬ್ ಮಾಡ್ತಲ್ಲಿ ವಿಡಿಯೋ ಇಷ್ಟ ಅನ್ನೋ ಒಂದು ಲೈಕ್ ಕೊರಲೆ ಹೋಯ್ ವಿಚಾರದನ್ಸಿ. ಗಮ್ಮತ್ತದ ಮನೋಜ್ ನಮ್ಮೊಟ್ಟಿಗೆ ಮನೋಜ್ ಏತ್ ಸಮಯ ಇಂದು ಶುರು ಮಾಡ್ತದೆ ಎಂಕ್ಲೆತ್ತೆ ಈ ಗಮ್ಮತ್ತು ಫುಡ್ ಸ್ಟಾರ್ಟ್ ಅಂತಿತ್ತೆ ಒಂಜಿ ತಿಂಗಳು ಆವೊಂದು ಕಡಿ ತಿಂಗಳು ಜನವರಿ 22 ಸ್ಟಾರ್ಟ್ ಮಾಡ್ತಾರೆ 22 ಇತ್ತೆ ಫೆಬ್ರವರಿ 22 ಒಂಜಿ ತಿಂಗಳು ನಿಕ್ಲ ಜನಕ್ಕಲ್ನ ರೆಸ್ಪಾನ್ಸ್ ಎಂಚ ಜನಕ್ಕಲ ರೆಸ್ಪಾನ್ಸ್ ಎಡ್ಡೆ ರೆಸ್ಪಾನ್ಸ್ ಎಡ್ಡೆ ಕಸ್ಟಮರ್ಸ್ ಉಳ್ಳೇರು ಎಡ್ಡೆ ರೀತಿದ ಮತ್ತೆ ಬರೋದಿಲ್ಲೇರು ಮೇನ್ ಪಾಯಿಂಟ್ ಎಂಚ ಅಂದ ನಿಕ್ಲ್ನ ಈ ಗಮ್ಮತ್ ಎಂದು ಪುದರ್ದಿತ್ತಾರೆ ಅವಾಗ ಗಮ್ಮತ್ತದ ಈ ಗುಟ್ಟು ಎಂಚಿನ ಗುಡ್ ಕಾಲೇಜ್ ಎಂಕ್ಲೈತೆ ಯಾರೆಲ್ಲ ಬುಕ್ಕರಿ ಅಡಿಷನಲ್ ಪ್ಲೇಯರ್ಲಿ ಎರಡು ಜನ ಪ್ಲಾನ್ ಪಾರ್ಟ್ನರ್ಶಿಪ್ ಸ್ಟಾರ್ಟ್ ಉಂಟುನಾ ಅದಕ್ಕೆ ಗಮ್ಮತ್ತು ಮಸ್ತ್ ಪುದರ್ತೀಯ ಅಂದ್ರ ಒಂದಿಲ್ಲ ಸೆಟ್ ಗಮ್ಮತ್ತು ನನ್ನ ఇది గమ్మతంటే తులుట్టు గమ్మతంటే దంజి ಒಂಜಿ ನಿಲ್ಕೆ ಗಮ್ಮತ್ತು ಅದು ತಿನ್ಕ ಅದಕ್ಕೆ ತುಳುಟ್ಟ ಅನ್ಲ ಕನ್ನಡದ ಗಮ್ಮತ್ತು ಮಲಯಾಳ നല്ല ಗಮ್ಮತ್ತು ಕಾಸರಗೋಡು ಮಲಯಾಳ ಗಮ್ಮತ್ತುಂಡಾಯಿ ಆ ರೀತಿದು ಕೊಂಕಣಿಡು ಮರಾಠಿಡು ಮಾತಾಡ್ತಿರ್ಲ ಗಮ್ಮತ್ತು ನನ್ನ ರೀತಿಲಿ ಗಮ್ಮತ್ತು ಗಮ್ಮತ್ ಆಂಡ್ ಪಂಪೇರು ಗಮ್ಮತ್ತು ಖುಷಿ ವೆರೈಟಿ ಎಂಚಿನ ಬರೋಣ ವೆರೈಟಿ ನಮಕ್ಕ ಲೈವ್ ಅದು ಕಬಾಬ್ ಫ್ರೈ ನಮ್ಮ ಲೈವ್ ಅದು ಬೆಚ್ಚ ಕಸ್ಟಮರ್ಸ್ ಕೊರಪ ಅವು ಏಲಕ್ಕ ನೀರ್ ದೋಸೆ ಮುಕ್ಕ ಪುಂಡಿ ಉಂಡು ವೆರೈಟಿ ಪುಂಡಿ ಕೋರ್ ರೊಟ್ಟಿ ಮುಕ್ಕ ಇಡಿಯಪ್ಪ ಇದು ಸೇಮಿಗೆ ಮುಕ್ಕ ಅಪ್ಪಮ್ ಉಂಡು ಬೆಲ್ಲಪ್ಪ
ಓಟ್ಪಳೆದೆಲ್ಲ ಕೆಪ್ಪುನ ಅದಂದು ಅಂತ ಉಂಡು ಚಿಕನ್ ಟೈಸನ್ ನಾವು ಅದು ಒಂದಿತ್ತ ಕೋರಿ ಅದೇ ಟೈಸನ್ ಕೋರಿ ಸುಕ್ಕ ಪಾರ್ಸ್ ಗಜಿಪು ಅದ ಇದು ಅಂತ ಉಂಟು ಮತ್ತೆ ಪುಳಿ ಮುಂಚಿ ಉಂಟು ಪುಳಿ ಹಂಚಿ ಅದೇ ಊರ್ದಾನೆ ನಮ್ಮ ಊರ್ದಾನೆ ಇವರು ಅಂದ್ರೆ ಏನ್ಸ ನಿಮ್ಗೆ ಫುಲ್ ಹೈಜಿನಿಕ್ ಅದೇ ಮನ್ಪೋರ್ ನಮಗೆ ಅಂದೆ ಅದೇ ಪುಳಿ ಮುಲ್ಪ ಬರುತ್ತನೆ ಕ್ಲೀನ್ ಹೆಲ್ತಿ ಟೇಸ್ಟ್ ಅದೇ ಆ ರೀತಿಯಲ್ಲೇ ನಾವು ಮಾಡ್ಕೊಂಡು ಅದ ಇದು ದಾಳ ಒಂಜಿಂದು ಇದ್ದಿ ಕಾಂಪ್ರಮೈಸ್ ಇಜ್ಜಿ ಅವು ಎನ್ಸ ನಿಗ್ಲಿ ಬಂತಾರ ಅವು ಅವೇ ನಿಗ್ಲಿ ರೀತಿ ನಮ್ಮ ಇಲ್ಲ ಅವೇ ರೀತಿ ಕಸ್ಟಮರ್ಸ್ ಕೊರೋದು ಅದೇ ಮಸ್ತ್ ಕರೆಕ್ಟ್ ಅವು ಒಂದು ಪೊಡಿ ಮಾತ ಬಾರ್ದು ಕೊಡ್ತಾರೆ ಅಂಚೇರಿ ಪನಂಚು ಅಂಚೆ ದಾಳಜಿ ಕ್ಲೀನ್ ದಾಳ ಇಲ್ಲ ಮನ್ಪನೆ ಅವೇ ರೀತಿ ಅದ ಕೊರೋದು Soft strums of the warm acoustic guitar blend with the ಅವಾಗ ಹನ್ನೊಂದು ಪಾರ್ಟ್ನರ್ ಬೇರೆ ನಮ್ಮ ಹರೀಶ್ ಗಮ್ಮತ್ತನ್ ಗಮ್ಮತ್ತದ ಹರೀಶ್ ಬೇರೆ ಎಸ್ ಅವಾಗ ಗಮ್ಮತ್ತನ್ ಗಮ್ಮತ್ ಪುದರ್ದ ಬಗ್ಗೆ ಅಂಜೂರ್ ಎಂಗ್ಲ ತಂದ್ಬಿಡ್ಲಿ ಎಂಚ ನಾನು ದಾದ ಪಂಡ ಈ ಪುದರ್ ದಿಡಿಯರ್ನ ಎಂಕ್ಲ ಸುಮಾರು ಸತ್ತು ಅಂತ ಪುದರ್ ಎಂಚ ಪಂಡ ಇಟ್ಟದ ಶಾಪ್ ದ ಪುದರ್ ಎಂಚನೆ ಟ್ರೆಂಡ್ ಅಟ್ರಾಕ್ಷನ್ ಉಂಟು ಕಸ್ಟಮರ್ ನಂಚ ಸ್ಪೆಷಲ್ ಆತು ಬೋಡು ಪುದರ್ಸ್ ಅಂಚ ಬೊಕ ನಮ್ಮ ಮಾತೆರ್ ಕೊಂಚ ಕನೆಕ್ಟ್ ಆಪುನ ಪುದರ್ ಬೋಡು ಬೋಡದಿಂದ ಗಮ್ಮತ್ತೇನ್ ಗಮ್ಮತ್ ಇತ್ತ ಕಾಸರಗೋಡು ಅನ್ಪುನ ಸಪ್ತ ಭಾಷಾ ಸಂಗಮ ಖಂಡಿತ ಅಂದು ಲ್ಯಾಂಗ್ವೇಜ್ ಗೆ ಭಯಂಕರ ಇಂಪಾರ್ಟೆನ್ಸ್ ಕೊಡ್ತಾರೆ ಕಾಸರಗೋಡು ಅಪ್ಪ ಈ ಗಮ್ಮತ್ತೇನ್ ಗಮ್ಮತ್ ಅಂಡ ಮಾತ ಲ್ಯಾಂಗ್ವೇಜ್ ಇರ್ತಾರೆ ಏರೆ ಮಾಡ್ಲಾರ್ತಾವ ಏರೆಗ್ ಬೋಡ್ಲಾಡ್ತಾರೆ ಮಿತ್ತ ಮಲಯಾಳ ತಾಂಡ್ಲ ತುಳು ತಾಂಡ್ಲ ಕನ್ನಡ ತಾಂಡ್ಲ ಕೊಂಕಣಿ ಭಾಷೆ ಆ ಭಾಷೆ ತಾಂಡ ಇತ್ತ ಒಂಜಿ ಫಂಕ್ಷನ್ ಬೋಂಡ್ಲ ದಾದ ಮಾರ ಅಲ್ಪ ಗಮ್ಮತ್ ಅಂತ ಏನ್ತೇವೆ ಅಂಚ ಒಂಜಿ ಕಾನ್ಸೆಪ್ಟ್ ಇಡ್ತೆ ಗಮ್ಮತ್ತೇನ್ ಗಮ್ಮತ್ ಅಂತ ಕುದರ್ದೆ ಅಂಚ ಅಂಚ ಬೊಕ ಈ ಗಾಡಿ ಇಂಚೊಂದಿ ನಿಕ್ಲೆ ಒಂಜಿ ಹೊಸತ್ತದೆ ನಮ್ಮ ಕಾಸರಗೋಡು ಜಿಲ್ಲೆ ಫುಡ್ ಟ್ರಕ್ ಮನ್ಪುನ ಇರುವಟ್ಟೈತೆ ಫಸ್ಟ್ ಟೈಮ್ ಅವನ್ನ ಇಂಚೊಂದಿ ಮನ್ಪೋಡು ಎಂಚ ನಿಕ್ಲೆ ಪ್ಲಾನ್ ಹೋಗಿದ್ದು ಸಾಧಾರಣ ಏನಂಡ್ಲ ನನ್ನ ಪಾರ್ಟ್ನರ್ ಅಂಡ್ಲ ಸಾಧಾರಣ ಒಂಜಿ 10-13 ವರ್ಷ ಎಂಕ್ಲ ಬ್ಯಾಂಗ್ಳೂರು ಬೇಲೆ ಬಂತೋಯ್ತು ಮತ್ತೆ ಕೇರಳ ಕಾಸರಗೋಡು ಇತ್ತ ಎಂಕಲ್ ನಾವೇ ಗಾಡಿ ಫಸ್ಟ್ ರಿಜಿಸ್ಟ್ರೇಷನ್ ಒಂಡ ಐತೆ ಗೂಡ್ಸ್ ಆತದ್ದು ರಿಜಿಸ್ಟ್ರೇಷನ್ ಆಪ್ ಎಂಕ್ಲ ಗಾಡಿ ಒಂಡ ಮೊಬೈಲ್ ಕ್ಯಾಂಟೀನ್ ಅಂತ ರಿಜಿಸ್ಟರ್ ಆಯ್ನೆ ಲೀಗಲ್ ನಕ್ಲೆ ಓಲ್ ಬೋಂಡ್ಲ ಇಡ್ತದೆ ಆಲ್ ಕೇರಳ ಓಲ್ ಬೋಂಡ್ಲ ಇಡ್ತದೆ ನೆಟ್ ನಿಕ್ಲೆ ಪಬ್ಲಿಕ್ ಪಬ್ಲಿಕ್ ಆಬ್ಜೆಕ್ಷನ್ ಇದೆ ರಿಜಿಸ್ಟ್ರೇಷನ್ ಅಂಚೆ ಬರ್ಪುನ ಮೊಬೈಲ್ ಕ್ಯಾಂಟೀನ್ ಅಂತ ರಿಜಿಸ್ಟ್ರೇಷನ್ ಅಂತ ಬರ್ತಾನೆ ಐದು ತಾರ ಎಂಕ್ಲೆಗ್ ಓಲ್ ಬೋನ್ಲ ಬಿಸ್ನೆಸ್ ಮಾಡ್ಕೊಳ್ಳಿ ರಿಜಿಸ್ಟರ್ಡ್ ಅಂದ್ರೆ ಕಾಸರಗೋಡು RTO ಎಂಗ್ಲ ಫಸ್ಟ್ ಗಾಡಿ ಮೊಬೈಲ್ ಕ್ಯಾಂಟೀನ್ ಅಂತ ರಿಜಿಸ್ಟ್ರೇಷನ್ ಗುಡ್ಸ್ ಆತ ರಿಜಿಸ್ಟರ್ಡ್ ಆಪುಂಡು ಬಟ್ ಮೊಬೈಲ್ ಕ್ಯಾಂಟೀನ್ ಆತ ರಿಜಿಸ್ಟ್ರೇಷನ್ ಆಪುನ ಎಂಕ್ಲ ಫಸ್ಟ್ ಟೈಮ್ ನಮ್ಮ ಜಿಲ್ಲೆ ಕಾಸರಗೋಡು ಕಾಸರಗೋಡು ಕಾನಿಂಗಾಟ ಒಂಜಿ ಉಂಡು ಕಾನಿನಾಡ RTO ಕಾಸರಗೋಡು RTO ನಮ್ಮನ ಫಸ್ಟ್ ಟೈಮ್ ನಮ್ಮ ಇಂಚಿನ ರಿಜಿಸ್ಟ್ರೇಷನ್ ಆಪುನ ಅಂಚೆ ಬುಕ್ಕ ಬ್ಯಾಂಗ್ಳೂರ್ ಸುಮಾರು ಇಂಚಿನ ಗಾಡಿ ಅಪ್ಪಗ ನಂಗೆ ಕಾನ್ಸೆಪ್ಟ್ ಇತ್ತು ಇಂಚಿನ ಗಾಡಿ ಇಂಕಲ್ನ ಕೇರಳದ ಕಾಸರಗೋಡು ಕಾಸರಗೋಡು ಬುಂಡ ಅಂಚಿ ನಿಕ್ಲಿಗೆ ಕಣ್ಣೂರು ಅಂಚಿ ಸುಮಾರು ತ್ರಿಶೂರು ಓಲ್ ಬೋಂಡ ಇಂಚಿನ ಗಾಡಿ ಸುಮಾರು ಉಂಡು ಮತ್ತ ಇಂಚಿನ ರಿಜಿಸ್ಟ್ರೇಷನ್ ಆತ ಉಪ್ಪುನ ಅಂತ ಕಾಸರಗೋಡು ಒಂದು ಕೊಂಡು ಕಾನ್ಸೆಪ್ಟ್ ಇದೆ ಕಾನ್ಸೆಪ್ಟ್ ಕೊಂತಿನ ಐತೆ ದಾಳ ತೊಂದರೆ ಇತ್ತು ನಿಕ್ಲಿಗೆ ಎಡ್ಡ ರೆಸ್ಪಾನ್ಸ್ ಉಂಡು ಗಾಡಿ ನಿಕ್ಲಿಗೆ ಇತ್ತು ಓಲ್ ಬೋಂಡ ನಿಕ್ಲ ಬಜೆಟ್ ಕಡೆ ದೀಕ ಸ್ವಲ್ಪ ಎಡ್ಡೆ ದಾಳ ಜಂಡ ಎಂಕ್ಲು ಮುಲ್ಪಡ್ದು ಚೇಂಜ್ ಒಂಡ ಎಂಕ್ಲ ರಾತ್ರಿ ಹೋಗ್ನ ಗಾಡಿ ಬೇತೋಳ ಬೀಕ ಬಟ್ ಅಂಚಿನ ಥಿಂಕಿಂಗ್ ಎಂಕ್ಲೆ ಬತ್ತಿಜ ಬದಿಯಡ್ಕದ ಜನ ಬದಿಯಡ್ಕ ಮಾತ್ರ ಇದು ಕಾಸರಗೋಡು ಎಂಗ್ಲೆ ಬರೋದಿಲ್ಲ ಬದಿಯಡ್ಕದ ಜನಕ್ಕೆ ಮ್ಯಾಕ್ಸಿಮಮ್ ಸಪೋರ್ಟ್ ಮಾಡ್ತಂದಿರ್ಲಿ ಭಯಂಕರ ಥ್ಯಾಂಕ್ಸ್ ಮಾಡೋದಿಲ್ಲ ಹ್ಯಾಪಿ ಆಗುಂಡು ಆಕ್ಸೆಪ್ಟ್ ಮಾಡ್ತೀರ ನಾನೆಲ್ಲ ಬರಿಯರು ಒಳ್ಳೆಯರು ಜನ ಗಂಡ ಒಂಜಿ ತಿಂಗಳು ಆಯ್ನ ಗೋಡೆಗೆ ಒಂಜಿ ತಿಂಗಳು ಆಯ್ನ ನಾನೊಂದು ಪಬ್ಲಿಕ್ ಆಯ್ನ ಹಿಡಿದು ಎಡ್ಡ ರೆಸ್ಪಾನ್ಸ್ ಬರೋದು ಎಡ್ಡ ಸಪೋರ್ಟ್ ಮಾಡ್ತಂದಿಲ್ಲ ಎಡ್ಡ ಕಸ್ಟಮರ್ ಒಂದು ಟೈಮಿಂಗ್ ಸೆನ್ಸ್ ಟೈಮಿಂಗ್ಸ್ ಇತ್ತೆ ಎಂಕ್ಲ 3 ಗಂಟೆ ಎಂಕ್ಲ ಬರ್ಪ 3 ಗಂಟೆ ಹಿಡಿದು ಅರೌಂಡ್ 11:30 ಮುಟ್ಟ 11 o'clock ಎಂಕ್ಲ ಟೈಮಿಂಗ್ 11:30 ಮುಟ್ಟ ಎಂಕ್ಲ ಸರ್ ಆ ಟೈಮ್ ಎಂಕ್ಲ ಫುಡ್ ಇಟ್ಟು ಖಾಲಿ ಆಪುಂಡು ಇತ್ತಂಜಿ ಫಸ್ಟ್ ಆಯ್ನ ಹಿಡಿದಾರ ಸುಮಾರು ಜನಕ್ಕೆ ಒಂಜಿ ಫುಡ್ ಶಾರ್ಟೇಜ್ ಆಪುಂಡು ಎಂಕ್ಲೆಗ್ ಒಂಜಿ ಐಡಿಯಾ ಇತ್ತು ಏಸ್ ಮಾಡ್ಕೊಡಿ ಎಲ್ಲ ದಿನಕ್ಕೆ ಎಂಕ್ಲ ಆ ಕ್ಯಾಲ್ಕುಲೇಷನ್ ತಪ್ಪುಂಡು ಬುಕ್ಕ ಕಸ್ಟಮರ್ ಅಂತಾನೆ ಎಂಕ್ಲ ಮ್ಯಾಕ್ಸಿಮಮ್ ಸರ್ವಿಸ್ ಓರಿಯೆಂಟೆಡ್ ಉಪ್ಪು ಒಂಜಿ 5 star ಹೋಟೆಲ್ ಅಂದ್ರೆ ಎಂಕ್ಲ ಬಂಡ ಎಂಕ್ಲ ಅಂಚಿನ ಒಂಜಿ ಇಂದೆಡ್ ವರ್ಕ್ ಅಂತ ಆ ಒಂದು ಸರ್ವಿಸ್ ಎಂಕ್ಲ ಐತೆ ರೋಡ್ ಸೈಡ್ ಇತ್ತು ಗಾಡಿ ಬಿಸ್ನೆಸ್ ಮಾಡ್ಕೊಂಡ್ಲ ಆ ಒಂದು ಸರ್ವಿಸ್ ಕೊಡೋಡು ನನ್ನ ಎಂಕ್ಲ ಕಾನ್ಸೆಪ್ಟ್ ಕಸ್ಟಮರ್ ಗೆ ಮ್ಯಾಕ್ಸಿಮಮ್ ಸರ್ವಿಸ್ ಹೆಲ್ತ್ ಪಾತ್ ಇರುತ್ತೆ
ಉಂಟು ಅವ್ರು ಸುಮಾರು ಇತ್ತೆ ಫೀಡ್ಬ್ಯಾಕ್ ಸುಮಾರು ಜನ ಇಲ್ಲದ ಫೀಲ್ ಬರ್ತಲ್ಲ. ಎಸ್ ಅಂತ ಇದ ಇಲ್ಲ ಸುಮಾರು ಕಸ್ಟಮರ್ ಐತೆ ಪನೊಂದುಲ್ಲೇರು ಸುಮಾರು ಜನ ಪನೊಂದುಲ್ಲೇರು ಅವ್ರು ಭಯಂಕರ ಹ್ಯಾಪಿ ಅವನು ಪಂಡ ಒಂದು ಹೆಲ್ತ್ ಪಾತ್ರ ಇಪ್ಪತ್ತ ಜನಕ್ಕೆ ಹೋಟೆಲ್ ಮಾತ್ರ ದಿಕ್ಕುಂಡಿ ಫುಡ್ ಓಲ್ ಪೊಂಡ್ಲ ಫುಡ್ ದಿಕ್ಕುಂಡಿ ಇತ್ತೆ ಮೂಲ ಜನ ಬೇಕ ದಿಕ್ಕುಂಡಿ ನಮಕೊಂದು ಆಪ್ಷನ್ ಕಸ್ಟಮರ್ ಮಾತ್ರ ಜನಕ್ಕೂ ಇಂಕ್ಲಾಂಡ್ ಇವರು ಇಂಕ್ಲಿಗೆ ಜನಕ್ಕೂ ಮಾತ್ರ ಆಪ್ಷನ್ ಜನಕ್ಕಳಿಗೆ ಸುಮಾರು ಮುಲ್ಪ ಜನ ಬೇಕ ದಿಕ್ಕುಂಡಿ ಅವತ್ತು ಇಂಕ್ಲಿಗಿತ್ತೆ ಜನಕ್ಕಳು ಕಸ್ಟಮರ್ ಆತೊಂದು ಕಸ್ಟಮರ್ ಅಟ್ರಾಕ್ಷನ್ ಮಾಡ್ತಾರೆ ಮ್ಯಾಕ್ಸಿಮಮ್ ಸರ್ವಿಸ್ ಪಂಡ ಕೆಲವು ರಶ್ ಟೈಮ್ ಕೆಲವು ಮಿಸ್ ಹಾಕೊಂಡು ಬಂದ್ಲ ಏರಿಯಾಗ್ಲ ಅವಳ ಭಯಂಕರ ಹ್ಯಾಪಿ ಅವನು ಫೀಡ್ಬ್ಯಾಕ್ ಸುಮಾರು ಬಾగుంది ಎಡ್ಡೆ ಅಂದಿ ಪನೊಂದು ಪುಗಾರೊಂದು ಮುಜ್ಜೆ ತಿಂಗಳ ಪಾರ್ಟ್ನರ್ ಅಲ್ಲ ಆರು ಬೇಲೆ ಮಾಡ್ತಾರೆ ಆರ್ಲ ಸ್ವಂತ ಒಂಜಿಂದ ಇಟ್ಟೆ ಬೇಲೆ ಮಾಡ್ತಾರೆ ಅವಳ ಭಯಂಕರ ಹ್ಯಾಪಿ ಅವನು ಖಂಡಿತ ಒಂಜಿ ಬತ್ತನ ಕಸ್ಟಮರ್ಸ್ ನಕ್ಲಿ ಈಗ ಸ್ವಂತ ಇಲ್ಲಲೆಂಚು ಸರ್ವಿಸ್ ಇತ್ತದ ಮಾರ್ಕೆಟ್ ಎಂಚ ಓಲ್ ಎಡ್ಡೆ ಸರ್ವಿಸ್ ತಿಕ್ಕೊಂಡು ಆಡಿ ಹೋಗ್ಬೇಕು ಕಸ್ಟಮರ್ ಇತ್ತೆ ಮೂಲ ಒಂಜಿ ಸೆಲ್ಫಿ ಜನ್ಲ ಒಂಜಿ ಭಯಂಕರ ಮಿಸ್ಟೇಕ್ ಆಪುಂಡು ಬಣ್ಣದ ಒಂಜಿ ಸೆಲ್ಫ್ ಪಾತೆರ್ ನಾಕ ಒಂಜಿ ಹ್ಯಾಪಿ ಆಪುಂಡು ಫೀಲ್ ಆಪುಂಡು ಕುಕ್ಕಲ ಬರ್ಪೇರು गम्मत रेग्युलर कस्टमर के मेरे कितना पता है कुंजीराम वांडदी ओके एन गमेर ना इंचा गम्मत इंचा गम्मत आपने रे इंचा नहीं इंचा मुझे पता ಇನ್ನಿತ ಫುಡ್ ಮಾಸಜ್ಜಿ ಅಡಿಪೊಳಿ ಮಾತ ಟೇಸ್ಟ್ ಪುರ ಇಂಚ ಒಳ್ಳೆ ಅಡಿಪೊಳಿ ಅಂದೆ ಬಟ್ ಕ್ಲೀನ್ ಮಾತ ಸೂಪರ್ ಒನ್ ಬಂದಿರ ಅವು ಪನ್ಪುನಲ ಅಂಚೆ ಮನ್ಪುಲ ಅಂಚೆ ದಾಲ ಐಟ್ ಕಾಂಪ್ರಮೈಸ್ ಅತೆ ಓಕೆ ಬೇತಲ ಮನೆ ರನ್ನ ಅವೆ ಖಂಡಿತ ಹೌದು ಗಮ್ಮತ್ತದ ನಮ್ಮ ಟೇಸ್ಟ್ ಎಂಚೊಂಡು ಬೊಕ ಗಮ್ಮತ್ತು ನನ್ಮಂಜನ ಎಂಚ ನನ್ಪಡ ವಿಷಯ ಮಾತ್ರ ತೆರಿಯುತ್ತೆ ಒಗ ಬೇರೆ ಹರೀಶ್ ಅಂಜನೆ ಮನೋಜಿ నేను ಗಮ್ಮತ್ತದ ದನಿನಕ್ಲು ಮಗಳು ಅವಾಗ ನನಲಾತ್ ಕೊರ್ಲುಡೆ ದುಂಬು ಪೋಡಿ ಒಂಜಿ ತಿಂಗಳ ಅನ್ಕೊಂಡಿರು ವರ್ಷ ಗಟ್ಲೆ ನಿಂಚೆನೆ ದುಂಬು ಪೋಡು ಅನ್ನೋ ನಮ್ಮ ಆಶಯ ಈ ಕ್ಲೀನ್ ನೀಟ್ ಹೆಲ್ದಿ ನಿಂಚೆನಕ್ಲು ನನಲ ಇಂಪ್ರೂವ್ ಮಲ್ತೊಂದು ಜನಕ್ಲು ನನಲಾತ್ ನಿಕ್ಲಿಗೆ ಅಟ್ರಾಕ್ಷನ್ ಆವಡು ನಮ್ಮನೆ ಎಂಕ್ಲ ಆಶಯ ಎಂಕ್ಲ ಪಡ್ಪಿರ ಬಂದ ಯೂಟ್ಯೂಬ್ ಚಾನಲ್ ಒಂದು ನಿಕ್ಲನ ಈ ಬೇರೆ ಎಂಕ್ಲೆ ಮಸ್ತ್ ಖುಷಿ ಆಲೆ ಒಂಜಿ ಮೈನ್ ಅದು ನಿಕ್ಲು ಬಂದರೆ ಹೆಲ್ದಿ ಟೇಸ್ಟಿ ಕ್ಲೀನ್ ಇನ್ನೂ ನಿಕ್ಲು ಸರ್ವಿಸ್ ಕೊರೊಂದುಲ್ಲಾರೆ 100% ಕಸ್ಟಮರ್ಲ ಬಂಡೇರು ನಿಕ್ಲ ಬಂಡೇರು ಅವ್ ನೂದಕ್ಕೆ ಸತ್ಯ ನಮ್ಮನ ಪ್ರೂವ್ ಆನೆಗ್ಲೈತೆ ಜನಕ್ಲು ಮೈನ್ ತೂಪನೆ ತಾವೇ ಅವ ಅಂಜದ ಬಿಡಾಗ ನಿಕ್ಲಿಗೆ ಎಂಕ್ಲ ಚಾನಲ್ ಬಗ್ಗೆ ಪಂಡ್ರದಾಲ ಉಂಡ ಚಾನಲ್ ಬಗ್ಗೆ ಬಂದ ಪ್ರವೇಶನ ನಂಜಿ ಫ್ರೆಂಡ್ ಬೆಸ್ಟ್ ಅವಾಗ ಪ್ರವೇಶ ಮತ್ತು ಒಂಜಿ ವಿಡಿಯೋ ಅಂತಾನೆ ಈ ಥ್ಯಾಂಕ್ಸ್ ಗಮ್ಮತ್ತದ ಲೆಕ್ಕಲ್ಲ ಪರ್ಸನಲ್ ಲೆಕ್ಕಲ್ಲ ಪ್ರವೇಶ ಮಸ್ತ್ ಥ್ಯಾಂಕ್ಸ್ ಇಡಗೊಂಡು ಹತ್ತಿ ಸರಿ ಅದು ಗೊತ್ತಿಲ್ಲ ವೀಡಿಯೋ ಅನ್ಕೋಲಿ ಇವಾಗ ಹೆಂಗ್ ಟೈಮ್ ಇಜ್ಜಂಡು ಈಗಲ್ಲ ಇಂಬೆರ್ನ ಫ್ರೆಂಡ್ ನಿಂಕ್ ಗೊತ್ತಿದ್ದಾರೆ ನಿತ್ತೆ ಇಡೆ ಬತ್ತ ನಡೆದು ಗೊತ್ತಾಯಿನ ಮತ್ತೆ ನಮ್ಮಲ್ಲ ಏರೆಲ್ಲ ವಿಡಿಯೋ ಮಂತ್ಲಿ ಲೆಪ್ಪಂದೆ ಆರೇ ಬರ್ತದೆ ವಿಡಿಯೋ ಮಂತ್ಲಿ ಬಂತು ಸಪೋರ್ಟ್ ಮಾಡ್ತೇವೆ ಈಗ ಮಸ್ತ್ ಖುಷಿ ಅಂದು ಅದು ಫಸ್ಟ್ ಟೈಮ್ ಒಂದು ವಿಡಿಯೋ ಬರ್ತದೆ ಮಾಡ್ತೇನೆ ಅವೆಲ್ಲ ಮಸ್ತ್ ಖುಷಿ ಅಂದು ಚಾನೆಲ್ಗಳ ಮಸ್ತ್ ಸಪೋರ್ಟ್ ಮಾಡ್ತಾನೆ ಚಾನೆಲ್ ಅಂಚನೆ ಇಂಪ್ರೂವ್ ಆಡು ವಿಡಿಯೋ ಜನಕ್ಕೆ ಸಪೋರ್ಟ್ ಆಗುದು ಎಲ್ಲಿ ಒಂದು ಕೊಟ್ಟರೆ ಕೈಗೆ ಮಲ್ಲ ಸಪೋರ್ಟ್ ಅವ್ರನ್ನ ಮಸ್ತ್ ಥ್ಯಾಂಕ್ಸ್ ವಿಡಿಯೋ ಬೇಕೊಂಡಿದ್ದಾರೆ ಮಸ್ತ್ ಥ್ಯಾಂಕ್ಸ್ ಸಪೋರ್ಟ್ ಮಾಡ್ತಾರೆ ನಲವತ್ತು ಬುಲೆ ಓಡು 40 ಬಿತ್ತು ಪೋಡು ಫೈನಲ್ ಆತ ಇಂಕ್ಲ ವಿಡಿಯೋ ಬರ್ತಾನೆ ಮಾತ್ರ ಇರಲಿಲ್ಲ ಬದಿ ಇರ್ತದ ಆವಡು ಕಾಸು ಹೊಡೆದು ಇಂಕ್ಲ ಆದಿತ್ಯವಾರ ಕ್ಲೋಸ್ ಮಾಡ್ತಾರೆ ಕೋಡೆನ ಇಂಕ್ಲ ಆದಿತ್ಯವಾರ ಕೋಡೆಲ್ಲ ಹಂಗೆ 4 ಕಸ್ಟಮರ್ ಇಂಕ್ಲ ಕಾಲ್ ಮಾಡ್ತಾರೆ ಇಲ್ಲಿ ಉಲ್ಲಾರ ಅಂತ ಮಸ್ತ್ ಖುಷಿ ಆಗೊಂದು ಮಾತ್ರ ಎಲ್ಲ ಥ್ಯಾಂಕ್ಸ್ ಇವತ್ತೊಂದಿಗೆ ಏನೇನು ಕಾಂಟ್ಯಾಕ್ಟ್ ನಂಬರ್ ಶೇರ್ ಮಾಡ್ಕೊಳ್ಳಿ ಖಂಡಿತ ನಿಗ್ಲು ಸರ್ವಿಸ್ ಇಂಚ ಡೆಲಿವರಿ ಕೊರ್ಪಣೆ ಉಂಡ ನಿಗ್ಲದ ಸದ್ಯಕ್ಕೆ ಸ್ಟಾರ್ಟ್ ಮಾಡ್ತಿದ್ದೆ ನಾನು ಒಂಚೂರು
ಅದು ನಮ್ಮ ಡೆಲಿವರಿ ಮಾಡ್ತಾ ಸೆಟ್ ಮಾಡ್ಕೊಂಡ್ರ ಅವೆಲ್ಲ ನ್ಯೂ ಅಪ್ಡೇಷನ್ ಅನ್ಕೊಡುന്നുണ്ടോ ನಂಗೆ ಪ್ಲಾನಿಂಗ್ ಇಲ್ಲ ಇಂಟ್ಲ ಅದೇ ಖಂಡಿತ ಇಂಟ್ಲ ಚಾನೆಲ್ ಅವು ಖಂಡಿತ ಆಯ್ನತ್ ಬೇಗ ಸಕ್ಸಸ್ ಆವಡು ಅವನೊಂದು ಇನ್ಸ್ಟಾಗ್ರಾಮ್ ಚಾನೆಲ್ ಉಂಟು ಅವಳ ಮಾತ್ರ ಒಂದು ಫಾಲೋ ಮಾಡ್ಕೊಳ್ಳಿ ಖಂಡಿತ ಗಮ್ಮತ್ತನ್ ಗಮ್ಮತ್ ನಾವು ಇಂದು ಗಮ್ಮತ್ತನ್ನು ಖಂಡಿತ ಅವಾಗ ಗಮ್ಮತ್ತನ್ ಗಮ್ಮತ್ ಬಂದು ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಟು ಮಕ್ಕಳ ಮಾತೆಲ್ಲ ಫಾಲೋ ಮಾಡ್ತಾರಲ್ಲ ಅಕ್ಲ ಅಪ್ಡೇಷನ್ ಆದ ಬರೋಣ ಇದು ಅಪ್ಡೇಟ್ ಮಾಡ್ತಾರಲ್ಲ ಫಸ್ಟ್ ಅದು ನಮ್ಮ ಇತ್ತಂಜಿ 25 ಊಟ ಒಂದು ಆಫರ್ ಉಂಟು ಫುಡ್ ಮಾತ್ರ ಮಾತಾಡಿಲ್ಲ ಒಂದು ಎವ್ರಿ ಟೈಮ್ ಒಂದು 10 ದಿನ ವರ್ಮಲ್ಲ 10 ದಿನ 10 ಚಾ ವರ್ಮಲ್ಲ 10 ದಿನ ಇರುತ್ತೆ ಅದು ಕೂಪನ್ ಬಾರ್ಡ್ ಕೂಪನ್ ಬಾರ್ಡ್ 25 ಮೆಗಾ ಡ್ರಾ ಮಾಡ್ಕೊ ಮನ್ಪುನ ಒಂದು ಜನಕ್ಕೆ ಅಟ್ ಎ ಟೈಮ್ ಕುಳ್ಳುತ್ತು ಅನ್ಲಿಮಿಟೆಡ್ ಅಂತ ಫುಡ್ ಮಾಡ್ಕೊ ಅವಲೊಂದು ಆಫರ್ ಇತ್ತು ನಡುತ್ತೊಂದು ಅವೆಂಕಲ್ 1 ಮಂತ್ ಆಯ್ನ ಆಫರ್ ಐತ ಬಗೆಟ್ ಅದೇ ಅವು ಐಕ್ಲಟ ರೆಸ್ಪಾನ್ಸ್ ಉಂಟು ಖಂಡಿತ ಅವಲ ಈ ಚಾನೆಲ್ ಅಪ್ಡೇಟ್ ಮಾಡ್ತಾರೆ ಪೈನ ರಿಸಲ್ಟ್ ರಿಸಲ್ಟ್ ಡಿವೈಡ್ ಮಾಡ್ತಾರೆ ಓಕೆ ಥ್ಯಾಂಕ್ ಯು ಮತ್ತೆ ಸ್ವಲ್ಪ ಮೇಲೆ ಮಾತಾಡಲ್ಲ ಗಮ್ಮತ್ತನ್ ಗಮ್ಮತ್ತದ ವೆರೈಟಿ ದಾದ ಸ್ಪೆಷಾಲಿಟಿ ದಾದ ಟೇಸ್ಟ್ ಇದಾದ ಅಂತ ಬಂದ ವಿಷಯ ಮಾತಾಮತೇರಿ ಅಂತ ಬತ್ತ ಈಗ ಗಮ್ಮತ್ತನ್ ಗಮ್ಮತ್ ಇತ್ತ ಲೊಕೆಟ್ ಆದಿಪ್ಪುನೆ ಬದಿಡ್ಕದ ಪೊಲೀಸ್ ಸ್ಟೇಷನ್ ದಾಕ ಐತಲ್ಲ ಅದಕ್ಕುಂಡು ಅವಾಗ ಒಲನ್ಲ ಚೇಂಜಸ್ ಬಣ್ಣ ಒಂದು ಫುಡ್ ಟ್ರಕ್ ಪೋಂದು ಉಪ್ಪುಂಡು ಅಂಚಿಂಚಿ ಪೋಪು ನಂಜನ ಅಕ್ಲಾಗ ಪರ್ಮಿಷನ್ ಉಂಟು ಅಂಚದ ಒಲನ್ಲ ಚೇಂಜ್ ಮನ್ಪೇರ್ದಂಡ ಅಕ್ಲನ ಇನ್ಸ್ಟಾಗ್ರಾಮ್ ಪೇಜ್ ಗಮ್ಮತ್ತನ್ ಗಮ್ಮತ್ ಅಕ್ಲ ಅಪ್ಡೇಟ್ ಕೊರ್ಪೇರು ದಾದಾನ ಅಪ್ಡೇಟ್ ತಗೊಂಡು ನಿಗಲಾಗ ಫಾಲೋ ಅಪ್ ಅನ್ಕೊಳ್ಳಿ ಅಂಚೆನೆ ಆಯ್ನಾತ್ ನಮ್ಮ ವಿಡಿಯೋಸ್ ಶೇರ್ ಮಾಡ್ತಾ ತೊಗೊಂಡಿದ್ದಾರೆ ಆಯ್ನಾತ್ ಬದಿರ್ಕ ಪರಿಸರ ಆದಿಪ್ಪು ಲೆಡೆ ಈ ಮಾರ್ಗಡೆ ಪೋಪುನಗ್ಲಾದಿಪ್ಪು ಒಂಜಿ ಸರ್ತಿ ವಿಸಿಟ್ ಕೊರ್ಲೆ ಗಮ್ಮತ್ತನ್ ಗಮ್ಮತ್ ದಾದಾ ಎಂಚ ಮನೆ ಅಂತ ಆನ್ಲೈನ್ ಟೇಸ್ಟ್ ಮಾತ ಸೂಪರ್ ಉಂಡು ಮಾತ ಸೂಪರ್ ಆದೊಂದು ಹೊರ ಬತ್ತು ವಿಸಿಟ್ ಕೊರ್ಲೆ ಅಂತ ಅನ್ನೋದು ಗಮ್ಮತ್ತಿನ ಪೊರ್ಲಡ್ ಗಮ್ಮತ್ತು ಮಂತೊಂದು ಪೋಲೆ ಅಂಜನೆ ಆಯ್ನತ್ ಬೇಗ ಇಂಚಿತ್ತನ ಮದತ್ ಎಡ್ಡ ವಿಚಾರನ ತೋಜ್ಪಾನ ಪ್ರಯತ್ನ ದೊಟ್ಟುಗು ಆಯ್ನತ್ ಬೇಗ ನಿಗ್ಲೋದು ಬರೆಯೋಲ್ಲ ಅಂಚೆನೆ ನಮ್ಮ ಈ ಚಾನಲ್ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರಾ ಆಯ್ನತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಚೆನೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ಲ ಕೊರ್ಲಿ ಆಯ್ನತ್ ಶೇರ್ಲ ಮಲ್ಪಲಿ ಅಂತ ಅನ್ನೊಂದು ಮಾತಾಡಗ್ಲ ಎಡ್ಡಾವಡೆ ಸೋಲ್ಮೇಲು